ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಮತ್ತೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಬೇಗನೆ ಪೋಸ್ಟ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಸೊ ನಿಕ್ಲಿಗೆ ನೀವು ಒಂಬಲ್ ದಾನಿ ನೀವು ವ್ಲಾಗ್ಡ್ ಪಾತ್ರ ಒಂದಿಜ್ಜಲ್ ಖಾಲಿ ವಾಯ್ಸ್ ಪಾಡೊಂದಿಲ್ಲ ಅಲ್ಪ ಅವು ದಾಲಿಜ್ಜಿ ಎಲ್ಲಿ ರೀಸನ್ ಅದಪ್ಪ ನಿಂಗೆ ಒಂದು ಶೀತ ಅದು ಒಂದು ಸೌಂಡ್ ಅಂತ ಪುತ್ರ ಅಂಚ ಧ್ಯಾನ ಇನಿ ವೀಡಿಯೋಸ್ ಪಾಡೊಂದಿಜ್ಜಿ. ಸೊ ಇನಿ ದಾದ ವ್ಲಾಗ್ ಪಂಡ ಎಂಕ್ಲಿನಿ ಕಟೀಲ್ ಟೆಂಪಲ್ಗೆ ಹೋಗೊಂದಿಲ್ಲ ಅಂಚದಿಜ್ಜಿ ಎಲ್ಲಿ ಅದು ವ್ಲಾಗ್ ಮಲ್ತಿದ್ಯಾನ ಎಂಕ್ಲೆ ಫ್ಯಾಮಿಲಿ ಹೋಗೊಂದಿಲ್ಲ 4 ಜನ ಬಾಳೆಲು 5 ಜನ ಅಂಚಿ ಎಲ್ಲಿ ವ್ಲಾಗ್ ಪಾಡುಗ ಪಂದು ಅಂಚ ಎಂಗೊತ್ತಿ ಜನ ಓಡಿ ಟೆಂಪಲ್ ಪೋಪುನಿ ಪಂದು ಕಾಣಲಕ್ಕ ಟೆಂಪಲ್ ಪೋಯರುಂಡು ಪಂಡೇರು ಬೊಕ ನಡು ಸಾದಿ ಎತ್ತನೆ ಎಂಗೊತ್ತಾನ ಅವಕ್ಕೆ ಕಟೀಲ್ ಬಿಟ್ಟುಪುನಿ ಅಂಚಾನ ಅಲ್ಪ ನಡುಟಿ ಅನ್ನು ವ್ಲಾಗ್ ಮಲ್ಪರೆ ಶುರು ಮಲ್ತೇನೆ ಅಂಚ ಬೊಕ ಮಾತಕ್ಕೆಲ್ಲ ಸೌಖ್ಯ ಪಂದ್ಯಾನ ಎಣ್ಣಿದೆ ನಿಗಲ್ಲ ಸೌಖ್ಯತೆ ಅಂಚನೆ ಏನ ಚಾನಲ್ ಏರ್ ಮಾತು ತಗೊಂದಿಲ್ಲ ಮಾತಕ್ಕೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆಂಗಳಿತ್ತೆ ದೇವಸ್ಥಾನಗೆ ಎತ್ತಿಯ ಕಟೀಲ್ ದೇವಸ್ಥಾನಗೆ ಎತ್ತಿ ಎಂಕಲು ಆನಿವಾರ ಪೋದಿತ್ತ ಪೋಪ ಬದ್ದಾನಗಣೆ. ಸೊ ಇನ್ನಿಲ್ಲ ಒಂಚು ಪಿನ್ ಮಸ್ತ್ ದಿನ ಆಡಿತ್ತು ಪೋಂದೆ ನಮ್ಮ ಮಸ್ತ್ ಇಂಗೋಳು ಅಣ್ಣ ಪೋಂದೆ ಅಂಚ ಅಲ್ಪ ಒಂಚು ಬೋರ್ಡ್ ಪಾಡ್ದಿರು ವೀಡಿಯೋಸ್ ದಲ್ಲ ದೆಪ್ಪರೆಜಿ ಫೋನ್ ಸ್ವಿಚ್ ಆಫ್ ಮಲ್ಪೊಡ್ಪ. ಸೊ ಯಾನ್ ಏ ತಾಪನ ಆತ್ ವೀಡಿಯೋಸ್ ಮಲ್ಪುಗ ಪಂದೆ ಎಣ್ಣಿಯ ತುನಗ ಉಳೈ ಪೋಯರಣಗ ನಲ್ಪ ಬುಡ್ಜೇರು ವೀಡಿಯೋಸ್ ಮತ್ತೆ ದೆಪ್ಪರೆ ಮತ್ತು ಬುಡ್ಪುಜೇರು ಮಸ್ತ್ ಜನ ಪಣಂದಿತ್ತೇರು ಫೋನ್ ಸ್ವಿಚ್ ಆಫ್ ಮಲ್ಪ್ಲೆ ಪಂದು ಅಂಚ ಎಂಕಲು ಇಂಚಿನ ಮಲ್ತೆ ಪಂಡ ಯಾನ್ ಚೂರು ಪತುಂಗ್ ಪೋಯ್ ಉಳೈ ಬೊಕೆ ಎಂಕಾಣ್ ಬೊರ್ಚಿ ನನ್ನ ಪೊಕ ರಿಸ್ಕ್ ದಾಯ ಪಂದು ಬೊಕೆ ಆಫ್ ಮಲ್ತೀನಿ ಚೂರು ಉಳೈ ಮುಟ ಪೋಪನ ಮುಟ ಅಂತ ಇದೆ ವೀಡಿಯೋ ಆಡ್ ಬೊಕೆ ಆಫ್ ಮಲ್ತೆ ಬೊರ್ಚಿ ಪಂದು ಚೂರು ಏನು ಫುಲ್ ಮದ್ದೆ ಉಲೈ ಉಲೈ ಹಿಂಗೆ ಗೊತ್ತಿಜತ್ ಯಾನು ಬ್ರೈಟ್ನೆಸ್ ಕಮ್ಮಿ ಮಲ್ದು ಇದು ಕೊನೋತೀನಿ ಉಲಾಯಿಗೆ ತುನಗ ಅವು ಫುಲ್ ಕತ್ತಲಿತ್ತಂದ ಅಲ್ಲಿ ತೋಜೊಂದಿಜ್ಜನ ಅಂಚ ಅದು ಏನು ಮಿಡಲ್ ಡೇ ಕಟ್ ಮಲ್ತೆ ಏನು ಅಂತೂ ಉಲಾಯ್ಗೆ ಪ್ರವೇಶ ಇಜ್ಜಿ ಪಂಡಿ ಬೇಕು ನಮ್ಮ ಮಲ್ಪುನಲ್ಲ ತಪ್ಪತ್ತೆ. ಸೊ ಏನು ಬೇಕು ಆಫ್ ಮಲ್ತೆ ಬೊರ್ಚಿ ಪಂದು ದೇವಸ್ಥಾನ ಉಳೈ ಮಾತ ಪೋದಾಂಡು ಅಂಚನೆ ನಮ್ಮ ಒಣಸ್ಗೆ ಪಂದು ಇಂಚಿಗೆ ಬತ್ತೀನಿ ಒಣಸ್ತ ಲೈನ್ ಪೋಂದುಂಡು ಅಂಚ ನಮ್ಮ ಪೋಯಿ ಒಣಸ್ ಮನ್ಪುಗ ಸುರುಕು ಜೋರು ಬಡ ಒಂದುಂಡು ಅಂಚ ಒಣಸ್ದ ಲೈನ್ ಮಲ್ಲ ದಾಲಿಜ್ಜಂಡು. ಸೊ ಒಣಸ್ಗೆ ದಾಲಿತ್ತಂಡು ಪಂದ್ಯ ಪನ್ಪ ಉಪ್ಪಡಿತ್ತಂಡು ಬೊಕ್ಕ ದದನ ಒಂಚಿ ಪಲ್ಯ ಲಕ್ಕ ದದನ ಒಂಚಿ ಪಾಡ್ದಿತ್ತೇರು ಒಂಜಿ ಪಲ್ಯ ಅತ್ತು ರಡ್ಡು ಪಲ್ಯ ಇತ್ತಂಡು ಅಂಚ ಹಿಂಗೆ ವೀಡಿಯೋ ದೆಪ್ಪರೆ ಇಜ್ಜಿದ ಪಂಡ ಯಾನು ಇಂಚ ಅಕ್ಳು ಬಣ್ಣಗ ಮಿತ್ತು ಬತ್ತೊಟ್ಟಿದೆ ಬಟ್ ಅಲ್ಲಪಕ್ಕ ದಾಲ ತೋಜೊಂದಿಜ್ಜಂಡು ಅದು ಇಂಚ ಪಾಡಿಯರು ಪಂದು ಅಂಚ ರಡ್ಡು ಪಲ್ಯ ಪಾಡಿಯರು ಆಯ್ತು ಬೊಕ್ಕ ಒಣಸ್ಕಂತ ಪಾಡ್ತೀನಿ ಅಲ್ಪದ ಒಣಸ್ಪಂಡನೆ ಜಸ್ಟ್ ದಾದ ಪಂಡ ವಾವ್ ಒಂಥರ ಟೇಸ್ಟೇ ಬೇತೆ. ದೇವಸ್ಥಾನದ ಒಣಸ್ ಪನ್ಪುನ ಬಿಡ್ಸಿ ಮಾತ ದೇವಸ್ಥಾನದ ಒಣಸ್ಸು ಪಂಡ ಸೂಪರ್. ನಮ್ಮೊಂಜಿ ದೇವಸ್ಥಾನ ಪಂಡು ಆ ದೇವಸ್ಥಾನ ಪಂಡ ಒಂಜಿ ಒಣಸು ಮಿಸ್ ಮಲ್ಪುಜಿ ದಯ ಪಂಡ ಅಲ್ಪದೊಂಚಿ ಓ ದೇವಸ್ಥಾನ ಅಂಟಲ್ಲ ಒಂಜಿ ಒಣಸು ಏತ್ ಟೇಸ್ಟ್ ಪಂಡಿಜ್ಜೆ ನಮಗೆ ಪನಿಯರ್ ತೀರನ್ ಅಂಚೆ ನಿಖಿಲ್ ಕಟೀಲ್ ದೇವಸ್ಥಾನ ಪೋಯರ್ ಪಂದ ಅಂಡ ನಿಖಿಲ್ ಕಟೀಲ್ ದೇವಸ್ಥಾನದ ಒಣಸು ಒಂಚಿ ಮಿಸ್ ಮಲ್ಪರೆ ಪೋರ್ಚಿ ನಿಖಿಲ್ ವಿಸಿಟ್ ಮಲ್ತಿನ ಮಾತಕಲ್ ಅಲ್ಪ ಒಣಸು ಮಲ್ದೆ ಬಲೆ ಭಾರಿ ಲಾಯ್ಕದ ಒಣಸು ಅಲ್ಪದ ಅಂಚನೆ ಇಂಕು ಮಸ್ತ್ ಇಷ್ಟ ಅಂಡು ಒಣಸು ಮಾತ ಒಣಸು ಕಜಿಪ್ಪು ಸಾಂಬಾರು ಮಾತ ಇತ್ತಂಡು ಬೊಕ ಅಲೆ ಇತ್ತಂಡು ಪಾಯಸ ಇತ್ತಂಡು ಮಸ್ತ್ ಎಂಜಾಯ್ ಮಲ್ತ ಅಂಚ ಒಣಸು ಮಾತ ಅದು ಅಲ್ಲಿ ಬಟ್ ಅಲ್ದಿದ್ದು ಐಬೋಕ ನಮ್ಮ ಇಂಚಿ ಮಿತ್ತು ಬಂದಾಗ ಆನೆ ಕಟೀಲ್ಡ್ ಫೇಮಸ್ ಅದ ಬಣ್ಣ ಆನೆ ಉಂಡು ಅಂಚ ಎಂಕಲ್ ಅಡೆ ಪೋದು ಲಾಸ್ಟ್ ಟೈಮ್ ನಮ್ಮ ರೀಲ್ಸ್ ಮಾತ ಮಲ್ತಿತ್ತ ಈ ಸರಿ ಜನಲ ಇತ್ತೇರು ಅಂಚ ರೀಲ್ಸ್ ಮಲ್ಪರೆ ಮಾತ ಇಜ್ಜಾಂಡು ಅಡೆ ಮಾತ ಪೋದು ಐಬೋಕ ಸೀದ ನಾನು ಇಲ್ಲಾಗ ಪೋಯ್ ಪಂದು. ಸೊ ಮುಕುಲ್ ನಮ್ಮೂಲು ಫೋಟೋ ಶೂಟ್ ಆವೊಂದುಂಡು ಎನ್ನ ಫೋಟೋ ಓದೆತ್ತ ದಾಂಡ ಅಂಚ ಯಾನ್ ಸೀದಾ ಬತ್ತೆ ಅಂಚ ಐಪಿಟ್ ಮಲ್ತೊಂದುಲ್ಲೆ ಬಾಲೆ ಅಂಚ ಇನ್ನಿತ ವ್ಲಾಗ್ ಎಂಡ್ ಮಲ್ಪುನಂಚಿನ ಟೈಮ್. ಸೊ ಇಂಕ್ಲಿ ಇನಿ ಕಟೀಲ್ಗೆ ವಿಸಿಟ್ ಮಲ್ತಿನ ಏನ ಶಾರ್ಟ್ ವೀಡಿಯೋ ನಿಕಲ್ ತೂದುಪ್ಪರ್ ಪಂದು ಎನ್ನು ಏನು ಕಟೀಲ್ ದೇವಸ್ಥಾನದ ತೂದಿತ್ತನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮರಪೊರ್ಚಿ ಅಂಚನೆ ನನ್ನೊಂಜಿ ದಾದ ಪಂಡ ಒಂಜಿ 2 ದಿನ ದುಂಬೆನ 800 ಸಬ್ಸ್ಕ್ರೈಬರ್ ಆದಿತ್ತೇರು ಇದು ನಾನು ಒಂಜಿ 30 ಸಬ್ಸ್ಕ್ರೈಬರ್ ಅಂದರೆ 900 ಆಪೇರು ಐಕೆ ಏನು ಮಸ್ತ್ ವೆಯ್ಟ್ ಮಲ್ತೊಂದುಲ್ಲ ಏಪ 900 ಆಪೇರು ಪಂದು ನಾನು ಒಂಜಿ 25 ಸಮಥಿಂಗ್ ಆತೆ ಉಪ್ಪುನಿ ಅಂಚನೆ ನಿಂಗೆ ಸಪೋರ್ಟ್ ಮಲ್ತೊಂದು ಪ್ಲೇ. ಥ್ಯಾಂಕ್ ಯು.